ಎಂಚಲ್ಲ ನಿಗುಲ್ ಯಾನ್ ಸೌಖ್ಯ ಸೌಖ್ಯ ಮಸ್ತ್ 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 ಶಾರುಲ್ಲ. ಹಿಂಗಿಟ್ಕೊಂಡು ಹೀಗೆ ಹೊಡಿಬೇಕು. ಬರ್ರಿ ಕಲ್ಸ್ಕೊಡ್ರಿ. ಹಾಗಲ್ಲ, ಹೀಗೆ. ಗೈಸ್ ದಾದನ ಮೀನ್ ತಿಂದ್ರೆ ಮನಸ್ಸ ಒಂದುಂಡಿಯೇ. ಎಂಚಿನ ಅವು ನಿನ್ನ ಹಣೆ ಬಾರ. ಮಲ್ಪೆ ಬೀಚ್ಗೆ ಪೋಯಾ ಮೀನ್ ತಿಂದು ಬರ್ಕನೆ ಬರ್ಲಿ. ಗೈಸ್ ಅದು ಗೊತ್ತನ ಆಕ್ಚುಲಿ ಅನಿತ ಉಡುಪಿ ಪೋಂದಿಲ್ಲ. ಮತ್ತ ಬೊಂಬ ಇರ್ದು ದಾಯಿ ಊರಿಗೆ ಬರ್ಪನದನ್ನ. ದಾದನ ಏನ ಬಾಯಿ ಪನೊಂದುಂಡು ಇಂಕು ಮೀನ್ ತಿನ್ ಮೀನ್ ತಿನ್ಕ ಮೀನ್ ತಿನ್ಕ ಅಂತ ಪನೊಂದುಂಡು ಎನ್ನ ಬಾಯಿ ಇಲ್ಲ. ಎಂಚಿನ ಮಾತಾಡ. ಅಂಚ ಯಾನ್ ಪನ್ಪಿನ ऐसे स्लो क्या बात कर रही है, जोर से बात कर। ಯಾನ್ ಪನ್ಪಿನ ಕೇಂದ. ಬೊಬ್ಬೆ ಪಾಡೊಚ್ಚಿ ಊರ್ದಕ್ಲೆ ಪೂರ ಕೇಂಡು. ಮಾತ್ರ ಇತ್ತ ಖಾಲಿ ಇಂಕುಲ್ ತಿಂಡ್ರೆ ಪೋಯ್ ಮಾತ್ರ ಇತ್ತ ಖಾಲಿ ಇಂಕುಲ್ ತಿಂಡ್ರೆ ಪೋಯ್. ತಿನ್ಪುನನೆ. ಗೈಸ್ ಸೊ ಫೈನಲಿ ಎನ್ನ ಬೊಂಡಸ್ ಬರ್ತುಂಡು. ಅವು ಜನಕ್ಕಳು ಬೊಕ್ಕ ಬೇತೆ ಎಣ್ಣುವೆರು. ಮೀನು ಮಾತ್ರ ಕಮ್ಮಿ ಕ್ರಾಯದ. ಇದು ಎಂಚಿದೆ ಇರ್ಲಕ್ಕಂದ್ರೆ ಗಿರಕ್ಕೆ ಅಂತ ಊತಿಜಿ ಮಾರ್ರೆ. ಏತು ಮರ್ಲ. ಹಾ ಪಾಚರ ಈ ಬಂದ್ರೆ ಬಲ್ಯಪ್ಪ. ಗೈಸ್ ಆಕ್ಚುಲಿ ದಾದಿ ಗೊತ್ತ ಇಂಕುಲ್ ಅಲ್ಲಿ ಒಂದು ಡಿಸ್ಕೋ ಮೀನ್ ಗೆತು ನೆಟ್ಟುಲ್ಲ ಮಾತ್ರ ಮುಲ್ಪ ರಡ್ಡು ಮುಂಚೆ ಜನ ತಿನ್ಪುಜೆರ್ಗೆ ಅವೇ ಆಗ್ಲಿ ಚೂರು ಉಂದು ಜಾಸ್ತಿ ದಾದಿ ಅಂತೀನಿ. ಪೆಲ್ತರಿಯಾ. ಗೈಸ್ ಫೈನಲಿ ಎನ್ನ ಮಲಮಲ್ಲ ಎತ್ತಿ ಬತ್ತುಂಡು ಫೈನಲಿ ಎನ್ನ ಮಲಮಲ್ಲ ಎತ್ತಿ ಬತ್ತುಂಡು. ಶಟ್ your mouth. ಹೆಂಗೆ ಒಂದು ಲೈಕ್ ಆಪ್ಚಿ ಗೊತ್ತಾಣತೆ. ಮಲಮಲ್ಲ ಉಂಡು ಹಾವ್ ಹಾವ್ ಬರೇ. ಕಂತ ದೀರ ಪುರ್ಸೋತಿಜಿ ಬಟ್ಟಲ್ ಗಾಲಿ ಏತು ಪತ್ತುಂಡಿ ನೆಟ್ಟು. ಉಂದು ಪೂರ ತಿಂದಾಂಡು ಬೀಲ ಬೊಕ ನಡುತ ಬೊಕ ನಡುತ. ಮೈಂಡ್ your language. ಒಂದು ಕಣ್ಣು ರೆಡ್ ಕಣ್ಣು. ಬೆಯ್ದಿಗೆ ಕಣ್ಣು. ಫನ್ನಿ ಕಾಮಿಡಿ ಅಮ್ಮ ಕಾಮಿಡಿ ಅಮ್ಮ. ಆ ಗೈಸ್ ಸೊ ಫೈನಲಿ ಮೀನು ತಿಂದು ಆಂಡು. ಹಾಕು ಚುಟ್ಟು ಜಾಬರ್ತ್ ಬರ್ಕಣ. ಪಕರ ಸರಕ ಬಚ್ಚ ಬರಕ ರಾಯಿ ಸರಸ ಪಕರ ಸರಕ.